V4 ನ್ಯೂಸ್ದ ಊರೂರದವರು ಕಾರ್ಯಕ್ರಮ ಕೊನಿಕಲೆನ್ ಮಾತ ಎತ್ಕೊಂದಲ್ಲೆ ಊರುದಲೈ ಊರುಳು ಊರುದಲೈ ಕೇರಿಲು ಊರುದಲೈ ನೋದಾಜು ಅಂಚಿ ಇಂಚಿಡು ಬೇತೆ ಬೇತೆ ಪುದರದ ಜಾಗೆಲ್ಲ ಮಾತ ಒಪ್ಪುವ ಕುಡ್ಲಡ ಅವಡು ಕುಡ್ಲದ ಸುತ್ತಮುತ್ತ ಅವಡು ಏತೊಂಜಿ ಪದವುಲು ಉಲ್ಲ ದುಂಬದ ಕಾಲಡು ಗುರಿ ಗುರಿಯೇ ಪದವು ಪದವೇ ಏರಡೆ ಕಟ್ಟೊಂದಿತ್ತೇರು ಗುರಿಟೆ ಕಟ್ಟೊಂದಿತ್ತೇರು ಇನಿದಾದ ಆತನ ಬಂಡ ಏರದ ಮಣ್ಣು ಪೂರ ಗೆತ್ತದು ಗುರಿ ದಿಂಜದು ಅಲ್ಪಲ ಕಟ್ಟುವರು ಮುಲ್ಪಲ ಕಟ್ಟುವರು ಇಂಚ ಕಟ್ಟು ಗೆಡು ಬೋಡಾಯಿನಾತು ದುಂಬರಿಕೆ ಆತಂಡು ಇಂಚ ತೂವನ ಕುಡ್ಲದಲ್ಲ ಪದವಲಿತ್ತಲಕ್ಕನೇ ಗುರಿಲ್ಲ ಉಂಡು ನಿಖಲ ಒಂತೆ ವಿಮಾನದ ಒಂತಿಡದ ಅಂಚಿ ಪೋಪಿನ ರಸ್ತೆಡ್ ಪೋಯರ್ ಪಂಡ ಒಂಜಿ ಕಡೆ ಪೆರ್ಲ ಗುರಿ ಬಂಡದು ಗುರಿ ಬಂಡ ಮಲ್ಲ ಗುರಿ ತೀರ್ತು ಜತ್ತಂ ಪೋವಡು ಮರಿಯಾಲೋಡು ಮುಲ್ಪ ನೀರು ಎಂಚ ಬರಸಡು ತಿರ್ತು ಜತ್ತದು ಪೋಪುಡು ಪಂಡ ಅವು ಒಂಜಿ ಪೇರಲ ಪಂಡ ಮಂಡ ಮಲ್ಲ ಅಲೆ ಆದ ನೀರು ಎತ್ತದು ಅಂಚಾದು ಪೇರಲ ಒಡೆಗು ಪೆರ್ಲ ಬಂಡಡು ಒಂಜಿ ಊರ್ಲ ಉಂಡು ಸ್ವಲ್ಪ ಹೋಯ್ತೆ ಕಾಸರಗೋಡು ಜಿಲ್ಲೆಗೆ ಸೇರಿದುಂಡು ಐತಾರ್ತಲ ಆತೆ ಮಲ್ಲ ನೀರದ ಪರಪೂಪುನ ಜಾಗ ಪೇರಲ ಅವು ಪೆರ್ಲ ಅಂಡ ಒಂದು ಪೆರ್ಲ ಗುರಿ ಮಿತ್ತು ರಸ್ತೆಡು ಉತ್ತುವಣ ತೀರ್ಥ ತೀದ ಜತ್ತದು ಬೋಡ ಆತೊಂಜಿ ಮಲ್ಲ ಗುರಿ ಉಂಡು ಮುಲ್ಪ ಪದವು ಏತುಲ್ಲನ ಗುರಿಕಿಲ್ಲ ಆತೆ ಉಲ್ಲ ಅಂಚಿನ ಗುರ್ಲೆಡು ಪೇರ್ಲ ಗುರಿ ಒಂಜಿ ಒಂದು ಗುರಿ ಪಂಡಿ ಕುಡ್ಲೆ ತಗ್ಗು ಪಂಡಿ ಕುಡ್ಲೆ ಒಂಜಿ ಒಂದು ಪೆರ್ಲ ಗುರಿ ಉಂಟುನ ಕುಡ್ಲದಲ್ಲ ಉಪ್ಪುನ ಒಂಜಿ ಎಲ್ಲೇ ಜಾಗ ಅವು ಮಸ್ತು ಜನ ಕುಡ್ಲಡುಪ್ಪುನ ಗಲೆಗೆ ಗೊತ್ತದ ಅಂತಿನ ಜಾಗ ಅಣ್ಣ ಮಸ್ತು ಜನ ಗೊತ್ತುಪ್ಪಿನ ಜಾಗಲ್ಲ ಕೂಡ ಕೆಲವು ಕಂತೊಡಿತ್ತದು ತಂಕಲ ಪುದರ್ಡೇ ಒಂಜಿ ರೀತಿದ ಗಮ್ಮತ್ತು ಮಲ್ತೊಂದು ಅವು ಮಸ್ತು ಜನಕ್ಕೂ ಆ ಗಮ್ಮತ್ತದಾದ ಆಯ್ತ ಉಲಾಯ್ದ ತಿರ್ಲದಾದ ಆಯ್ತ ಉಲಾಯ್ದ ಅಡದಾದ ಅಂತ ಗೊತ್ತು ಪೂಜಿ ಉದಾಹರಣೆಗೆ ಒಂಜಿ ತಾಲೂಕು ಕೇಂದ್ರ ಆದಪ್ಪು ನಾವು ಬೆಳ್ತಂಗಡಿ ಈ ಬೆಳ್ತಂಗಡಿ ಅನ್ಪಿನ ಇತ್ತ ಊರ್ದ ತುಳು ಮೂಲ ಪುದರು ಬೋಳ್ತೇರು ಬಂಡದು ಈ ಬೋಳ್ತೇರು ಬಂಡದಾದ ಬಂಡ ಬೆಳ್ತಂಗಡಿ ಪ್ಯಾಂಟದಾದ ಉಂಡು ಆಯ್ತ ತಿರ್ತಡು ಒಂಜಿ ತುದೆ ಉಂಡು ಅವು ನೇತ್ರಾವತಿದ ಉಪನದಿ ಆ ತುದೆ ಉಂಡತ್ತ ಆ ತುದೆ ಪೇಂಟೆಡ್ದು ಬೆಳ್ತಂಗಡಿ ಊರುಡ್ದು ಏತು ತಗ್ಗುಡುಂಡು ಬಂಡ ಆ ತುದೆಟಿ ಏತು ಬೊಳ್ಳವತ್ತಂಡ್ಲ ಏತು ವೆಳ್ಳಂ ನೀರು ದಿಂಜಿಂಡ್ಲ ಪೇಂಟೆಗೆ ಬೊಳ್ಳವರ್ರೆ ಸಾಧ್ಯ ಅಜ್ಜಿ ಅಂಚಾದ ಈ ಊರಿನ ಬೋಳ್ತೇರು ಪಂಡ ಬೊಳ್ಳತ್ತ ಎಕ್ಕಂದಿನ ಏರು ಬೊಳ್ಳ ಎಕ್ಕಂದಿನ ಬೊಳ್ಳತ್ತ ಏರು ಬೋಳ್ತೇರು ಪಂಡದ ಎತ್ತದಿತ್ತೆ ನಾವು ಸಹಜವಾದ ಬತ್ತಿನ ಅಂಚಿನ ಒಂಜಿ ಪುದರ್ ಆ ಬೋಳ್ತೇರು ಅವು ಇಡ್ಬೇಕ ಈ ಜೈನರ್ಲ ಮಾಮೂಲಿ ಅಂಗಡಿ ಬರ್ಪಿನ ಉಂಡತ್ತ ಮುಲ್ದುಂಬುಗು ಮತ್ತು ಅಂಗಡಿ ಪಂಡು ಪುದರ್ ಹೊತ್ತನ ಅಕಲ್ನವೇ ಕಾರ್ಬಾರ ಅಕಲ್ನವೇ ದರ್ಬಾರ ಅಕಲ್ನವೇ ಹೊರಗೆ ಅಕ್ಕಲ ಅಂಗಡಿ ಇವಾಗ ಊರುಗಳ ಅಂಗಡಿಯ ಪುದರ್ ಅಂಚಾದು ಬೋಳ್ತೇರದ ಒಟ್ಟಿಗೆ ಅಂಗಡಿ ಸೇರಿಂಡು ಬೋಳ್ತೇರು ಅಂಗಡಿ ಆಂಡು ಬೆಳ್ತಂಗಡಿ ಆದ ಪೋತು ನಿತ್ಯವು ಅಂಚಾದಾಯ್ತ ಮೂಲ ಪುದರ್ದ ಉರುವರಿಯಾಗಲೇ ತೆರೆಯಂದೆ ಪೋತು ಒಂದೇಟು ಕೆಲವು ಕತೆ ಎಲ್ಲ ಕಟ್ಟಿದ್ದಾರೆ ಕತೆ ನಿಂಚೆ ಕಟ್ಟುವರು ಪಂಡ ಕತೆ ಬಂಡ ಅವು ಪಂಡ ಕಾಲ್ಪನಿಕ ಆಂಡ ಕೂಡ ಐಕ್ಲ ಕೈಕಾರು ಉಂಡು ಬೋಡ ಏನಾತ ಕೆಮಿಕಲಿಗೆ ಅಂಚಿ ಇಂಚಿಡ್ದು ಪೋಪ ಅಂಚಿನ ಬೋಳ್ತೇರಂದಿ ಕೂಡಲೇ ಕೊಂಕಣರ್ದಾದ ಅನ್ಪೇರು ಎಂಕಲ್ನ ದೇವಸ್ಥಾನದ ತೇರು ಬೋಳ್ತೇರು ಐಕೆ ಬೋಳ್ತೇರು ಅನ್ಪಿನ ಅನ್ಪೇರು ಇಂಚೆ ಬೋಡ ಏನಾತ ಕತೆಕಲು ಕತೆಕಲೆಗೆ ಉಪಕತೆಕಲು ಆಂಡ ಐಕೋ ಐಕ್ಲ ಅರ್ಥ ಒಪ್ಪುಜಿ ನಿಜವಾಯಿನ ಬೋಳ್ತೇರು ಇಂಚಿನ ಪಂಡ ಬೊಳ್ಳತ್ತ ಏರಡುಪ್ಪಣೆ ತೋಸ್ರ ಅವು ಬೋಳ್ತೇರು ಆದುಂಡು ಅಡವಕ್ಕ ಬೆಳ್ತಂಗಡಿ ಆತಂಡು ಇಂಚಿನ ತಗ್ಗುಡುಪ್ಪುನ ಜಾಗಲು ಬಕ ಮಿತ್ತರಡುಪ್ಪುನ ಜಾಗಲು ಎತ್ತರಡುಪ್ಪುನ ಜಾಗಲು ಬೇತೆ ಬೇತೆ ಇತ್ತದ ಐಕ್ ಬೇತೆ ಬೇತೆ ನಮ್ಮುಂಡು ಪುದಾರ್ಲ ಮತ್ತು ಬತ್ತುಪ್ಪು ವಾರೀತಿಡೆ ಬತ್ತುಪ್ಪಡ ಆಯ್ತ ಕಂತನು ನಾಡ್ದು ತಗೋಡ ಏನ ಭಾರಿ ಮುಖ್ಯ ದೇ ಬಂಡ ಐತೆ ಕಮಲಶಿಲದಲ್ಪ ಒಂಜಿ ಎಲ್ಲೇ ತೋಡುಂಡು ಅವೆಲ್ಲ ತುದೆ ಪವಿತ್ರ ತುದೆ ಆಡ್ಬೇಕು ದೇವಸ್ಥಾನದ ಎದುರುಪ್ಪನ ಹಿಡಿದು ಹೊಸರ ಒಂದು ತುದೆ ಹಾಕ್ತೀನಿ ಕೊಲ್ಲೂರಳ್ಳಂಚನೆ ಎಲ್ಲೇ ತೋಡೆ ಉಪ್ಪುನು ಸುಬ್ರಹ್ಮಣ್ಯ ಹಳ್ಳಂಚನೆ ಎಲ್ಲೇ ತೋಡೆ ಉಪ್ಪು ಒಂದೇಟ್ಲ ಕಠಿ ಹಳ್ಳಂಚನೆ ಅಪ್ಪದ ತುದೆಕಲೇ ಹಳ್ಳಲ್ಲ ಕೂಡ ಸುರುತ ಜಾಗಗಳು ತೋಡ್ದೋಡು ಅಂತ ಮಲ್ಲೆ ಅದು ಪರಪ್ಪು ಐಕ್ ಕಮಲಶಿಲದ ಕುಬ್ಜ ಬಣ್ಣದ ಅವು ಅಕ್ಕದ ಸಂಸ್ಕೃತದಾಗಲು ಬಟ್ರೆನಾಗಲು ಮಲ್ತೊಂದು ನೆನಪುದ ಅವು ಎಂಚಿನ ಬಣ್ಣ ಈ ಕುಬ್ಜ ಬಣ್ಣ ಎಲ್ಲಿ ಕುದ್ದೆ ತುದ್ದೆ ಬಣ್ಣದ ಅರ್ಥ
ಆ ಕುದ್ದೆ ತುದ್ದೆನ ಅಗಲು ತುಳು ತಪ್ಪುದಾರನ ಅಂಚ ಚೇಂಜ್ ಬದಲು ಮಲ್ದೇರು ಇಂಚ ಬದಲಾವಡ ಆಯ್ತ ಮೂಲ ಒಂಜಿ ಕಡೆ ಉಪ್ಪುಡು ಪಂಡತೆರಿ ಎಂದು ಈ ರೀತಿ ಊರದ ಊರು ಈ ಕಾರ್ಯಕ್ರಮ ದಾದೊಂಡು ಪಿದಾಯ ಬರ್ಕ ನಿಖಲು ಮಾತ ತೂವೊಂದು ಪ್ಲೇ V4 ನ್ಯೂಸ್ ಪಕ್ಕ V4 ನ್ಯೂಸ್ ಯೂಟ್ಯೂಬ್ ಚಾನಲ್ ನಿಖಲು ಮಾತ ಸದಸ್ಯರಾಗಲೆ ಪಂಡದು ಮಾತಾಗಲೆಲ್ಲ ಮಲ್ತಂದುಲ್ಲೆ ಒಂಜಿ ಮಲ್ಲ ಸ್ವಲ್ಮೆ